ಗಾಯ್ಸ್, ಎಂಚೊಲ್ಲರ್ ಮಾತ? ಇನಿ ಎಂಕುಲು ಹೊಸತ್ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಇನಿ ಎಂಕುಲು ಬಿಲ್ಲವ ಸಂಘದ ಇನೆ ವಿಜಯನ ಸಂಘ ಕುವೈಟ್ ಕ್ರಿಕೆಟ್ ಟೂರ್ನಮೆಂಟ್ ಪೋವೊಂದುಲ್ಲ. ಕ್ರಿಕೆಟ್ ಟೂರ್ನಮೆಂಟ್. ಒಡೆ ಪೋವೊಂದುಲ್ಲ? ರಿಗ್ಗಾಯ್ಡ್ ಕುವೈಟ್ ದ. ಪೋವೊಂದುಲ್ಲ. ಇತ್ತೆ ಎಂಗಲ್ಲೊಟ್ಟುಗು ಪೂರ ನಾಲೈದು ಜನ ಐತ ಸೇರ್ದು ಒಟ್ಟು ಪೋವೊಂದುಲ್ಲ. ಹಾ, ಎನ್ನ ಪುದರ್ ಪೂರ ಜನಗಳು ಗೊತ್ತುನ್ನತೆ. ಎನ್ನಲ ಪುದರ್ ಗೊತ್ತಿಲ್ಲ, ತಲೆ ಮುಕ್ಕು ಜನ ಪೊಸತ್ ಬಿರಾಡ್ದು. ಜನ ಪೊಸತ್ ಬಿರಾಡ್ದು ಮೊದಲು. ವಿಶ್ವನಾಥ್ ಅಣ್ಣೆ ಬೊಕ್ಕ ಭಾಸ್ಕರ್. ಭಾಸ್ಕರ್ ಅಣ್ಣ ಇಲ್ಲೇರೆ. ಚಲೋ. ಒಳ್ಳೆ ವಿಜಯ ಅಣ್ಣೆ. ಎನ್ನ ಗುರ್ತಾನೆ, ಎನ್ನ ಸದಾರ ಗುರ್ತಾನೆ. ಈಗಲೇ ಪೂರ ತೋಜಾವ, ಅವನು ಕ್ರಿಕೆಟ್ the match ಆದುಂಡಿಗೆ ಪೂರ ತೋಜಾಗ ಎಂಚ ಪೂರ ಏರ್ ದಾದ ಗುಪ್ಪೇರು. ಎಂಕಲು ಮಾತ್ರ ಲೇಟ್ ಆಂಡ್ ಬಂದಾಗ. ಅವನಿತ ಒಣಸ್ತಾನೆ, ಒಣಸಿಗೆ ಹೋಗಿಲ್ಲ ಕಾಪುಂಡು. ಗೊಬ್ಬರ ಉಂಡು ಕ್ರಿಕೆಟ್ ಹೆಂಗ್ ಗೊಬ್ಬರ ಗೊತ್ತುಜ್ಜಿ. ಈ ಫಿಗರ್ ಎಲ್ಲೋ ನೋಡ್ದಂಗೈತಲ್ಲ. ನಂಗೂ ಹಂಗೆ ಅನ್ನಿಸ್ತಾ ಐತೆ. ಎಂಗ್ಲೆಗ್ ಬನ್ನ ಚೂರು ಲೇಟ್ ಆಂಡ್. ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ದಿನ ಸೂರಾಜ್ ಸೆಟ್ರೆಗ್ ನಮಸ್ಕಾರ. ಉಡಲ್. ಹಲೋ ಗಾಯ್ಸ್, ಫೈನಲಿ ಎಂಕಲ್ ಬಿಲ್ಲದ ಕ್ರಿಕೆಟ್ the match ಉಲಾಯ್ ಬತ್ತ ಕಾಂಪೌಂಡ್ ದುಲಾಯ್. ಹಾ, ಬಿಲ್ಡ್ ಮ್ಯಾಚ್ ನಡತೊಂದುಂಡು. ಗ್ರೌಂಡ್ ಉಲ್ಲ, ಗ್ರೌಂಡ್. ಭಾಸ್ಕರ್ ಅನ್ನ ದಾಲ ಪಲ್ಲೆ ಗುರ್ದಿ. ಲೈಫ್ ಟೈಮ್ ಮೆಂಬರ್ಶಿಪ್. ಹಾ, ಏತೈ? 25 ದಿನ. 25 ದಿನ ಕಟ್ಟರೆ. Great. Congratulation brother. Hello guys, ಮುಂದಿತ್ತೆ ladies cricket match ಆವೊಂದುಂಡು. ಕಿಶೋರ್ ಆರ್ನ ಗೊತ್ತುಜಿ. ಫೈನಲಿ ಎಂಕುಲು ಒಣಸುಗ್ ಲೈನ್ ಉಂಟುದ. ಒಣಸ್ದ ಲೈನ್. ಫೈನಲ್ ಇತ್ತು ಎಂಕುಲು ಒಣಸ್ತಡೆ ಬತ್ತ. ಇನ್ನೊಂದು ಬಿರಿಯಾನಿ ಉಂಟು, ಬಿರಿಯಾನಿ, ಚಿಕನ್ ಬಿರಿಯಾನಿ, ಬೊಕ್ಕ ಹಪ್ಪಳ, ಉಪ್ಪಡು. ವೆಜ್ ಬಿರಿಯಾನಿ. ಚಿಕನ್ ಬಿರಿಯಾನಿ ಉಂಟು, ವೆಜ್ ಬಿರಿಯಾನಿ ಉಂಟು. ಚಿಕನ್ ಬಿರಿಯಾನಿ. ಆಯ್ತುಲೆ ಕಲ್ವಿ. ನೋಡ ನೋಡ ಇಲ್ಲಿ ಹಪ್ಪಳನ್ನು, ಉಪ್ಪಡುಂಡು ಕುಕ್ಕುದ. ಓ ಬಾರೋ, ಅಪರೂಪದ ಮುಳ್ಳಂದಿ ಬಾಬಾ. ಸುಧಾಕರನೇ. ಮೂರೈನಾಡು. ಫೋನ. ಎಂತ ಗೊಬ್ಬಿಯಾರು ಮಗ ನನ್ನದಲ್ಲ ಮನೋಡು. ಬ್ಯಾಟ್ ಹಿಡ್ಕೊಬಿನೆ ಬಾಲ್ ಎತ್ತುನ. ಏ ಪಲ್ಲೆ ಕೇನಿಯ ಓ ಟೀಮ್ the ಪುದರ್ ದಾದ ಪಲ್ಲೆ. ಟೀಮ್ ಬುದಾರ ಮೂಲ ದಾದ ಬರ್ತೇನೆ. ಟೀಮ್ ಬುದಾರ ಮೂಲ ಉಂಟು ನನಗೆ. ಏತ್ ವರ್ಷದ ಗೊಬ್ಬೊಂದುಲ್ಲಾರೆ? ಮೂಜಿ ನಾಲ್ಕು ಗಂಟೆ. ಬೊಕ್ಕ ರನ್ ಔಟ್ ಆಡೋದು. ರನ್ ಔಟ್ ಕಿರಾಣಿ. ಅತ್ಲೆ ಸುಧಾಕರಣ್ಣ, ಓಲು ಓಲು ಕ್ಯಾಚ್, ಓಲು ಕ್ಯಾಚ್ ಬಿಡ್ನಿ ನೀರು. ಓಯ್, ಕ್ಯಾಚ್ ಓಲು ಬಿಡ್ನಿ. ಮನೆಗೆ ಫುಲ್ಲು. ಕ್ಯಾಚ್ ಪುಣ್ಯ ದಾರ ರನ್ ಔಟ್ ಆಯ್ತು. ನಮಕ್ ನಮನ ನಮನ ಅತ್ತೆ ನಮನ ಸೂತಿನ ಸುಧಾಕರಣ್ಣ ಚಾರಡ್ ಕುಲ್ಲಾದು ಗೊರ್ಲೆ ಕುಲ್ಲ ಕುಲ್ಲಾದು ಗೊರ್ಲೆ ಕುಲ್ಲಾದು ಗೊರ್ಲೆ ಕುಲ್ಲಾದು. ಮಧ್ಯಾಹ್ನ ಪೊರ್ತು ಕರೆಕ್ಟ್ ಪೊರ್ತು ಒಣಸ వచ్చినాయి. ಅಂದ ಯೂಟ್ಯೂಬ್ ಬಾರ್ದು. ಬೈದರದೆ. ಇರಗೆ ಪತಿಕಿನಿ. ಆಸೆ ಇತ್ತು ನರಗೆ. ಅತ್ತೆ ತೀನೇನು? ಕಾರ್ಯಕ್ರಮ ಕೊರ್ಲುಡು ನನಪಾದ ಸೇರ್ದಿನ ಮಾತೆರೆಗ್ಲ ಮಾತ ಸದಸ್ಯರಿಗೆ ಸ್ವಲ್ಪ ಸಂದಾವೊಂದು ನನ್ನ ತುಂಬುದ ಪಂಡ ಅಕೇರಿದ ಕಾರ್ಯಕ್ರಮನು ಇಕ್ಲೆನ ಎದುರು ತುಂಬುದಿಯರ ಬರದಿಲ್ಲ ಯಾನು ಬಿದ್ದು ವಿಶ್ವನಾಥ್ ಕಿನ್ನೆರೆಗ್ ಎನ್ನ ಉಡಲ್ದಿಂಜಿ ಸೊಲ್ಮೆ. ಅಧ್ಯಕ್ಷರು ಶ್ರೀ ಅಮರ್ನಾಥ್ ಸುವರ್ಣ, ಅಂಚನೆ ಉಪಾಧ್ಯಕ್ಷರು ಶ್ರೀ ಸುರೇಶ್ ಕುಂದರ್, ಅಂಚನೆ ಕ್ರೀಡಾ ಕಾರ್ಯದರ್ಶಿ ಶ್ರೀ ಅನೀಶ್ ಕೋಟ್ಯಾನ್ ವೇದಿಕೆಗೆ ಬರಡು ಬಂದಿಗೆ ಏನಂದಿಲ್ಲ. ಅತಿಥಿ ನೆರೆನ ವೇದಿಕೆ ಲೆಪ್ಪನ ಬೊರ್ತು. Salah Saud Ali Al Fashi on the dais. He is a retired Kuwait military officer and worked in military for 22 years. We are glad to have such a personality with us here today. Now I request our president to honor our guest with the memento. ಮಾತ ಸೇರ್ಕೊಂಡು ಬಾರಿ ಖುಷಿ ಆಪುಂಡು. ಒಲ್ಲ 10ನೇ ವರ್ಷ, 10ನೇ ವರ್ಷ ಎಂಗ್ಲೆಗ್ 10 ಟೀಮ್ ಆವೊಡು ಪನ್ಪಿನ ಆಸೆ. 10 ಟೀಮ್ ಆಂಡ್. ಮಾತೆರ್ಲಾ thanks. ಅಂಚೆನೆ ಫಸ್ಟ್ ಆಫ್ ಆಲ್ thanks ಮಾಡೋದು ಕಮಿಟಿಗ್. ಇಂಗ್ಲ ಕಮಿಟಿದಕುಲು ಈತಟ ಬೆಂದಿನೇಟೋಸ್ಕರ ಈ ಈ ತರ ಕಾರ್ಯಕ್ರಮ ಆಗ್ತದೆ. ಈ ಸರ್ತಿ ಲೇಡೀಸ್ ಮ್ಯಾಚ್ ಐಡಿಯಾ ನಿಕ್ಲೆಗ್ ಸಂದೇಶ್ ಅದೊಂದು ಐಡಿಯಾ. ಸಂದೇಶ್ ಆಕ್ಚುಲಿ ಸಂದೇಶ್ ಇರ್ತದೆ ಬಾರಿ ಇರ್ತದೆ, ಬಾರಿ ಬಂಗ. ಸಂದೇಶ್ ಬೊಕ್ಕ ಕೃಷ್ಣನ್ನೇ ಅಜ್ಜಲ ಮಸ್ತ್ ಬಂಗ ಬೈದೆರ್ ಅಕುಲು. ಬಂಗ ಬತ್ತಿನ ಈ ಕಾರ್ಯಕ್ರಮ ಈಚೆ ಕೊಡ್ಲು ಆಟ ಬಂದು ಬಾರಿ ಖುಷಿ ಆಗ್ತದೆ. ಅಂಚನೆ ಇಂಕ್ಲ ಲೇಡೀಸ್ಲ ಅಕ್ಲಕ್ಲ ಟೈಮ್ ಕೊಟ್ಟು ಪ್ರಾಕ್ಟೀಸ್ ಬರ್ತದೆ. ಈ ಗ್ರೌಂಡ್ ಈ ಸೋಪ್ ಕೊಪ್ಪಿಯರು ಅಕ್ಲೆಗ್ಲ ಕಂಗ್ರ್ಯಾಚುಲೇಷನ್. ಅಂಚನೆ ಫುಲ್ ಬೈತ ನಿಮ್ಮ ಟೀಮುಗ್ಲ ಕಂಗ್ರ್ಯಾಚುಲೇಷನ್. ನೆಕ್ಸ್ಟ್ ವರ್ಷ ಇಂಚನೆ ಕೊಡ್ಕೊಂಡು ಹೋಗ್ಬೇಕು. ಅಂಚನೆ ಜೋಕ್ಲನ ಈ ಸತಿ ಇಂಗ್ಲ ಜೋಕ್ಲನ ಆಗ್ತದೆ. ಸೊಲ್ಮೆಲ್ ಅಧ್ಯಕ್ಷರು. Now I would like to have Mr. Abu Tama to have some word. Hello guys. How are you? Okay. Sure. Now I happy I see you all people. And thank you, my friend. Thank you sir, thank you sir. Thank you, sir. Thank ಮತ್ತೆ ನನ್ನ ಸನ್ಮಾನ ಕಾರ್ಯಕ್ರಮ ಸುರುಕ. ಒವ್ವೆ ಒಂಜಿ ಬೇಲೆ ಏಟೆಡ್ ಆವಡ್ ಬಂದಾಂಡ ಐಕ್ ಪನವುದ ಸಹಾಯ ಅಗತ್ಯ. ಇತ್ತೆ ನಿಕ್ಲೆನ ತುಂಬದು ಪನವುದ ಸಹಕಾರ ಮಲ್ತಿನಕ್ಲೆಗ್ ಸನ್ಮಾನ ಮಲ್ಪುನ ಕಾರ್ಯಕ್ರಮ ನಡಪುಂಡು. ಸುರುಕಾದ್ ಈಗ ನಮ್ಮ ಕಾರ್ಯಕ್ರಮಕ್ಕೆ ಮಸ್ತ್ ಅಗತ್ಯವಾಯಿನ ವಸ್ತು ಪಂಡ ಫಸ್ಟ್ ಏಡ್. ಇದನ್ನು ಸ್ಪಾನ್ಸರ್ ಮಲ್ದಿನಕುಲು ಸಾಲ್ಮಿಯಾ clinic. So I would like to call Mister Abdul Khadir, please come on stage. ಅರ್ಧ ಕೊಟ್ಪಲ್ಲಿ. उधर देखो, देखो फोटो. ಸ್ಪಾನ್ಸರ್ ಮಲ್ದೇರು ನಮ್ಮ ಸಂಘದ ಸದಸ್ಯರಾಯನ ಸಂತೋಷ್ ಕೋಟ್ಯಾನ್ ದಯಮಾಲ್ತ್ ವೇದಿಕೆ ಮೇಲೆ ಬಂದಿದ್ದೇನೆ. ಸುರೇಶ್ ಕುಂದರ್. ಈಗ ಫೋಟೋಗ್ರಾಫಿ ಪರಾದ ಸಹಕಾರ ಮಲ್ಪಿನ ನಮ್ಮ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಪ್ರಶಾಂತ್ ಪೂಜಾರಿ ದಯಮಾಲ್ತ್ ವೇದಿಕೆ ಬಂದು ಬಂದಿದ್ದಾರೆ. ಅಧ್ಯಕ್ಷರಾಯನ ಅಮರ್ನಾಥ್ ಸುವರ್ಣ. ಬಂಜಿದ ಬಡವು ತೆನಸ್ದ ಸಹಕಾರ ಮಲ್ತಿನ ನಮ್ಮ ಉಪಾಧ್ಯಕ್ಷರು ಶ್ರೀ ಸುರೇಶ್ ಕುಂದರ್ ಬೆರಗು ಜೋರಾಯ್ನ. ಅಂಚನೆ ಇನ್ನಿದ ಮಾತ ಮೊಮೆಂಟೋ ಸಹಕಾರ ಕೊರ್ನ ಗೌರವ ಸಲಹೆಗಾರರು ಚಿತ್ರೇಗ್ ಬಂಗೇರ ಆರ್ ಮೂಲಿ ನಿಜ್ಜೆರ್ ಅರ್ನ ಪರವಾದ ಅಮರ್ನಾಥ್ ವರ್ಣ. ಇದು ಇದು ಅವು ಪೇಪರ್ ಮತ್ತೊಂದು. ಹೌದು. ನಾಲ್ ಜನಕ್ಕೆ ವನಸು ಪಾಡನ ಅಲ್ಲಜಿ ದೇವರನ್ನ ಮಗ ಆಶೀರ್ವಾದ. ಸರಿ ಅವು. ಅಂಚನೆ ಅವು ಸರಿ. ಅಂಚನೆ ಅಲ್ಲ, ಅರೆ ಗೊತ್ತು. ಅಂಚನೆ ಮೂಲು 100 ಜನ ಮಿತ್ರರ ವನಸು ಬಂದು ಸಹಕಾರ ಮಾಡಿದ ರಘುಜಿ. ಆರೆ ಆರು ಇಂಚಿನ ಮೇಲೆ ಮಲ್ತೊಂದೆ ಪೇರು ಏತ್ಕೊಂಡಲ್ಲ ಕಮ್ಮಿ. ಮನೋಜ್ ಕುಮಾರ್ ದಯಮಲ್ತ ವೇದಿಕೆ ಬಂದು. ನನ್ನ ಬಗ್ಗೆ 12 ಬಂದಿತ್ತು, ಏತ್ ಬಂಡಲ ಕಮ್ಮಿ. ನನ್ನ ನಿಸ್ವಾರ್ಥ ಸೇವೆ ಏರ್ನಲ ಎದುರು ತೋಚಿ ಆ ಬಿಹೈಂಡ್ the scene ಬಂದಿರೋದು. ಅಷ್ಟೇ. ದಯಮಲ್ತ ವೇದಿಕೆ ಬಂದು. ಭಾರಿ ಬಂಗಲ್ಲ ಬೇರೆ ಮಗು ಊಟ. ಹಿರಿನ ಅಂತಾರೆ ಕಾಂಡ ಬಾರಿ ಇಡೆ ಒಟ್ಟು ಮಾಡ್ರೆ ಇಡೆ ಬರೋಡಾಂಡ ಕೆಲ ಬಿಡ್ತಾರೆ. ತಿಂಗಳು ತಿಂಗಳು ಹಾಂ ಅಂತ. ಅಂಚನೆ ಶ್ವೇತಾ ಸಂತೋಷ್ ಮೇರಡ ನಮ್ಮ ಸಂಘದ ಪರವಾಗಿ ಸ್ಪಾನ್ಸರ್ನಕ್ಕೆ ಸೊನ್ನೆ ಸಂದ ಅವರು. ಅದರಿಂದ ನಮ್ಮ ಒಂದು ಲೇಡೀಸ್ ಟೂರ್ನಮೆಂಟ್ ಅಲ್ಲೆಲ್ಲ ಮಸ್ತ್ ಬೆಂತೇರು. ಇನಿ ಕಾಂಡೆ ಒಂದು 5 ಗಂಟೆ, 5 ಗಂಟೆ ಹಿಡ್ದು ಇತ್ತೆ ಬಯ್ಯ ಮುಟ್ಟ ಆರು ಅಂಚ ಬೆಂತೇರು. ನಮ್ಮ ಜನಕ್ಕುಲ್ಲ ಬೇಜಾರು ಬಂದು, ನಮ್ಮ ಜನಕ್ಕುಲ್ಲ ಅಂಚ ಬೆಂತು ಉಪ್ಪಯ್ಯ ಬಂದಾನೆ ಅತ್ತ ಪುದರ್ ರಾಯಲ್ ಬಂದು. Best batsman. Pooja Amit. ಅದೇ ಇನಫ್ ಇನಫ್ ಇನಫ್. ಎಂಕಲು ಬಿಲ್ಲವ ಸಂಘದ ಕ್ರಿಕೆಟ್ ಮ್ಯಾಚ್ ಪೂರ ಮುಗಿಂಡು. ಇತ್ತೆ ಎಂಕಲು ನನ್ನ ವಿಡಿಯೋನ ಬಂದ್ ಮಲ್ಪುನು. ಎಂಚ ಆತನು ಭಾಸ್ಕರ್ ಅಣ್ಣ ಇನ್ನಿತ? ಬಾರಿ ಲಾಯ್ಕ್ ಆತನು. ಎಂಚ ಫಂಕ್ಷನ್ ಪೂರ? ಬಾರಿ ಲಾಯ್ಕ್ ಆತನು, ಎಂಜಾಯ್ ಆಂಡ್. ಎಂಜಾಯ್ ಅಂడి. ಫುಲ್ ಎಂಜಾಯ್. ಹಾ, ಇದು ಮೇರೆ ಮುಲ್ಕಿದ ವಿಜಯನರ ಈ ರಟ್ಟು ಪಾತ್ರ ಬಲ್ಲೆ. ಹಾ. ಅಲ್ತ ಈ ಸೈಡ್ ಪೂರ ಈ ಸೈಡ್ ಲಾಯ್ಕ್ ಆತನ ಪೂರ ವನಸ್ ಒಂಜಿ ಧರ್ಮಪುರ ಕೊಡ್ತೇವೆ. ಅದೇ ಬಾರಿ ಶೋಕ ಆತಂడి. ಹಾ, ಶಶಿ ಬನ್ನಿ ನೀನ. ಊರುಡು ಊರುಡು ತೂಯಿ ಲೆಕ್ಕನೇ ಉಂಟು ಪೂರ. ಬೊಕ ಕೆಲವು ಊರ್ದಾಕುಲು ಊರ್ದಾಕುಲು ಪೂರ ತಿಕ್ಕೀರು, ಊರ್ದಾಕುಲು ಮಸ್ತ್. ತಿಕ್ಕಂದಾಗಲು ಬರ ತಿಕ್ಕಿ. ತಿಕ್ಕಂದಾಕುಲು ತಿಕ್ಕೀರು, ಎಂಕುಲು ರಡ್ಡು ಜನ ತಿಕ್ಕೀರು ಎನ್ನ ಕುಟ್ಟ. ನಿಖಿಲೆಗ್ ಇನ್ನಿತ ವಿಡಿಯೋ ಪೂರ ಖುಷಿ ಅಂಡ? ಇಷ್ಟ ಲೈಕ್ ಮಲ್ಪಲೆ. ಲೈಕ್ ಅಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತೆರ್ಲ. ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಓಕೆ, ಬಾಯ್. ನನ್ನದ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅದ ಮುಟ್ಟ ಮೋಕೆ ಮಾಡು. ಬಾಯ್.